ತುಳುನಾಡ ಬಂಧುಲೆಗ್ ಎನ್ನ ನಮಸ್ಕಾರ. ಯಾನ್ ಪುರುಷೋತ್ತಮ್ ಬಲ್ಯಾಯೆ. ಒಂದು ಎನ್ನ ತುಳು ಬದುಕ್ ಯೂಟ್ಯೂಬ್ ಚಾನೆಲ್. ಇನಿ ಯಾನ್ ಪಾತೆರ್ರೆ ಪೋಪಿನ ವಿಷಯ ಸಿರಿ ಪಾದ್ದನೋಡು ಉಲ್ಲೇಖವಾಯಿನ ಬಸ್ಲೂರ್ ಅರಮನೆ ಬೊಕ್ಕ ಕಡೇರಿ ಕಾರ್ಲ. ಬಸ್ರೂರು ಸತ್ಯನಾಪುರ ಬೊಕ್ಕ ಲಂಕೆಲೋಕನಾಡ್ ಈ ಮೂಜಿ ಊರುಲು ಬಾರಿ ಕೈತಾಲ್ದ ಊರುಲು. ಅಂಚಾದ್ ಬಸ್ರೂರದ ಕೈತಾಲ್ದ ಸೌಕೂರುನು ಸತ್ಯನಾಪುರ ಪಂಡ್ಲೈದೇರು. ಸತ್ಯನಾಪುರದ ಎರಮೆನೆಗ್ ಬಿರ್ಮಾಳ್ವೆರ್ ಹೊಸತಾದ ನಿರ್ಮಾಣ ಮಲ್ದೇರು. ಅಂಚಾದ್ ಬಸ್ರೂರದ ಪರತ್ ಅರಮನೆ ಅಳಿದು ಪೋದಿಪ್ಪು. ಐತಿಹಾಸಿಕವಾದ ಬಸ್ರೂರುನು ಆಳ್ದಿನ ರಾಜೇರ್ನಕಲು ವಿಜಯನಗರ, ಕೆಳದಿ, ಹೊನ್ನೇಕಂಬಳಿ, ತೋಲಹರೇರ್ ಬೊಕ ರಾಜಪಾಲೇರ್ನಕಲು ಪೂರಾ ಬಾರ್ಕೂರ್ದಗಲು ಈ ಸಂಬಂಧ ಬೋಡ್ನಾಥ್ ಶಾಸನರು ಉಲ್ಲೇಖ ಮಲ್ಪುವ. ಈ ನಿಲೇಟ್ ತೂನಾಗ ಬಸ್ರೂರ್ ಅರಮನೆತ ಜಾಗ್ ಮುಲ್ತ ರಾಣಿ ಒಂದು ಪೂರ ಒಂಜಿ ಅಸ್ಪಷ್ಟವಾಯಿನ ಮಾಹಿತಿ ಅದುಂಡು. ಬಸ್ರೂರದ ಈ ಪಿರಾಕದ ಅರಮನೆ ಗುತ್ತದ ಇಲ್ಲು ಶ್ರೀನಕಂಡನೆ ಕಾಂತಪೂಂಜಗ ಸೇದಿನತ್ ದಾಯಪಂಡ ಪಿರಾಕಡ್ ಕಾಂತಪೂಂಜನ ಬಸ್ರೂರು ಗುತ್ತು ಬೊಕ ಸತ್ಯನಾಪುರಕ್ಕೂ ಮದ್ಮೆ ಸಂಬಂಧ ಅವೊಂದಿತ್ತಿನ ಪಂಪಿನ ಮಾಹಿತಿ ಸಿರಿ ಪಾದ್ದನೋಡು ಬರ್ಪುಂಡು. ಅಂಚಾದ್ ಬಸ್ರೂರದ ಅರಮನೆ ಅವು ಬಿರ್ಮಾನ್ವೇರ್ ತನ್ನ ಮಾಮಿಗೆ ಸೇರಿನವು ಪಂಪಿನ ತೀರ್ಮಾನಗೂ ನಮ್ಮ ಬರೋಲಿ. ಕಡೆಕ್ ಬಿರ್ಮಾಳ್ವೇರ್ ಸತ್ಯನಾಪುರಟು ನಿರ್ಮಾಣ ಮಲ್ತಿನ ಹೊಸ ಅರಮನೆತ ಜಾಗಲು ಆರೆಗೆ ಸೇರ್ದಿನವು. ಆ ಕಾಲಡು ಆಳ್ವೆರಿಗೆ ಸಾರಮುಡಿ ಹುಟ್ಟುವಳಿತ ಆಸ್ತಿ ಇತ್ತನಿಗೆ ಆರು ಸಾರಕಟ್ ಮುಳಿ ಬೇಪುನ ಹೊಸ ಅರಮನೆನ ನಿರ್ಮಾಣ ಮಲ್ತೇರ್ಗೆ ಅಲ್ಪ ಪಿರಾಕಡೆ ಬಸ್ರೂರಿಗೂ ರಾಣಿಗೆ ಸೇರ್ದಿನ ಸತ್ಯನಾಪುರದ ಗುತ್ತದ ಇಲ್ಲಿ ಇಪ್ಪು. ಅಂಚಾದ್ ಬಸ್ರೂರು ಬೊಕ ಸತ್ಯನಾಪುರಕ್ಕೂ ಪಿರಾಕಡೆ ಮದ್ಮೆ ಸಂಬಂಧ ಆವೊಂದಿತ್ತಿನ ಪಂಪಿನ ಮಾಹಿತಿ ಸಿರಿ ಪಾದ್ದನೋಡು ಉಲ್ಲೇಖವಾದುಂಡು. ಸತ್ಯನಾಪುರದ ಅರಮನೆ ಸಿರಿನ ಶಾಪುಡು ಸುಟ್ಟು ಸೂಕರಿಯಾದ ಪೋದಿತ್ತಿಂಡಲ ದಾರು ಪಿರ ತಿರುಗಿದು ತುದು ಸಿರಿಗ್ ತೂ ಪೊತ್ತುದು ಪೋಪಿನ ವಿಷಯ ಪಂಡೋಲು. ಅಂಚಾದ್ ಸಿರಿ ಅಜ್ಜೇರ್ನ ಕೈಕೋಲು ಕಬತ್ತಿ ಪೆತ್ತದ ಕಿದೆ ಬೊಕ್ಕ ಬಾಲೆಕುಮಾರ್ಗ್ ತೊಟ್ಟಿಲ್ ಕಟ್ತಿನ ಅದೆ ಒಂದು ಪೂರ ಒರಿಯಾಡು ಪಂಪಿನ ಮರುಶಾಪನು ಕೊರ್ಬೋಲುಗೆ. ಈ ಕಾರಣೋಡು ಅರಮನೆತ ಕೆಲವು ಬಾಗೋಲು ಉರಿಯಿಂಡು. ಸತ್ಯನಾಪುರ ಅರಮನೆ ದುಂಬಾಗ್ ಬಿರ್ಮಾಳ್ವರೆ ಸಂಬಂಧಿ ಸುಡದ ಅನ್ನು ಶೆಟ್ಟಿ ನಮಗೆ ಶಂಕರ ಆಳುವಾಗ ಸೇರ್ದಿತ್ತಿನ ಪಂಪಿನ ಮಾಹಿತಿ ತಿಕ್ಕೊಂಡು ಅಂಡ ಕಾಲಾಂತರಗೂ ಅಲ್ಪ ಏರಿತ್ತೇರು ಪಂಪಿನ ಮಾಹಿತಿ ಇಜ್ಜಾಂಡಲ ಆ ಪರಿಸರಡು ಆಳುವ ಮನೆತನಗೂ ಸೇರ್ದಿನ ಬೋಡ್ನಾಥ್ ವ್ಯಕ್ತಿಲಿತ್ತ ಪಂಪಿನ ಮಾಹಿತಿ ಬಸ್ರೂರು ತಿಗಿದಿನ ಕೆಲವಾತ್ ಶಾಸನೋಡು ಎಂಕ್ಳಿಗೆ ತಿರಿದು ಬರ್ಕೊಂಡು. ಈ ಪೂರ ಶಾಸನಲು ಸುಮಾರು 14ನೇ ಬೊಕ್ಕ 15ನೇ ಶತಮಾನವರೆಗೆ ಸೇರ್ದಿನವು. ಈ ವಿಷಯದ ಮಿತ್ತ ನಮಗೂ ಬರ್ಪಿನ ಸಂಶಯ ಬಿರ್ಮಾಳ್ವರ ಸತ್ಯನಾಪುರದ ಅರಮನೆ ದುಂಬೈ ಇತ್ತಿನ ಆ ಪಂಪಿನವು. ಅವತ್ತಾಂದೆ ಈ ಅರಮನೆ ಬಿರ್ಮಾಳ್ವೆರ್ನ ಬುಡದಿ ಸೋಮಕ್ಕೆನ ಮನೆತನಗೂ ಸೇರಿನವು. ಈ ಗುತ್ತದ ಮನೆತನನು ಸತ್ಯನಾಪುರದ ಮನೆತನ ಪಂಡ್ ಲೆತ್ತಿದಿಪ್ಪಡು. ಅಂಚಾದಿಪ್ಪನಾಗ ಸತ್ಯನಾಪುರದ ಅರಮನೆ ದುಂಬುಗೆ ಇತ್ತದು ಬಿರ್ಮಾಳ್ವೆರ್ ಐನು ದುಂಬುಗ ಅನುಸರಿಸೊಂದು ಪೋತೇರು ಪಂಪಿನ ನಮ್ಮ ತೆರೆಯೋಡು. ಮಜಲೊಟ್ಟದ ಬಿರ್ಮಾಳ್ವೆರ್ ಆದಿ ಲೋಕಲಾಡದ ಸತ ಬೆರ್ಮೇರ್ ಎ ಬತ್ತದು ಲಂಕೆ ಲೋಕನಾಡು ಇರೆಗೆ ಸಂಬಂಧಪಟ್ಟಿನ ಪಂಡ್ ಪಂತೇರು. ಅಂಚಾಂಡ ಬೆರ್ಮಾಳ್ವೆರಿಗೆ ಆದಿ ಲಂಕೆ ಲೋಕನಾಡು. ಅಂಚಾಂಡ ಸೋಮಕ್ಕೆಗೆ ಆದಿ ಆದಡೆ ಓ. ರಡ್ಡ ಮನೆತನಲ ಆ ಕಾಲಡು ತುಳುನಾಡ್ದ ಪುಗಾರ್ತದ ಗುತ್ತದ ಇಲ್ಲಲಾದು ಶ್ರೀಮೂಲ ಸಂತಾನನು ಅನುಸರಿಸೊಂದಿತ್ತ. ಕಾಂತಪೂಜನ ಅಪ್ಪೆ ಸಂಕರು ಪೂಂಜೆದಿ ಬಿರ್ಮಾಳ್ವರ ಮೆಗ್ದಿ ಪಂಪಿನ ನನಂಜಿ ಮಾಹಿತಿಲಾ ಉಂಡು. ಕೆಲವು ಸಂದರ್ಭಡು ಪಾದ್ದ ನಡೆದ ಅಸಮರ್ಪಕ ಮಾಹಿತಿಡು ನಮಗೂ ಕೆಲವು ಸಂದಿಗ್ಧತೆ ಉದ್ಭವ ಆಪುಂಡು. ಏನ ಬಾಲೆ ಕಾಂತಣ್ಣಾಳುವನ ಬಸ್ಲೂರು ಬತ್ತೆಕೇರಿ ಕಾಂತಪೂಂಜೆ ಬಾರಿ ಮಲ್ಲ ಸಿರಿವಂತೆ. ಅಂಜನೆ ಬಸರೂರುಡು ಆ ಕಾಲಡು ಬಂಡ ಸಾಲ ಎತ್ತಿನಯೆ ಸೆಟ್ಟಿಕೇರಿದ ಕಾಂತಪೂಂಜೆ ಬಸಲೂರು ಬತ್ತಿಕೇರಿ ಕಾಂತಪೂಂಜೆ ಪಂಪಿನ ವಿವರಣೆ ತುಳು ಪಾರ್ದೋನೋಡು ಬರ್ಪುಂಡು. ಕೆಲವು ಪಾರ್ದೋನೋಡು
ಕಡೆಯಂಗಡಿದ ಕಾಂತುಪುಂಜಂದಲ ಪನ್ಪೇರು ಬಸ್ರೂರದ ಶಾಸನಲೆಟ್ ಸೆಟ್ಟಿಕೇರೆಯ ಬ್ರಹ್ಮರ ಖಾನಿ ಪನ್ಪಿನ ವಿವರಣೆ ಬೆರ್ಮೇರು ಕಾನದೇವರಾದ ಕಾಡಿಡ ನೆಲೆಯಾತ್ರಿ ಪನ್ಪಿನ ತೋಜಾ ಉಂಡು. ಸೆಟ್ಟಿಗೆರೆ ಇತ್ತದ ಕೊಳ್ಕೆರೆ ಪನ್ಪಿನವು ಬಸ್ರೂರದ ಒಂಜಿ ಪ್ರದೇಶ ಬೊಕ ಕಾಂತುಪುಂಜನ ಎರಮನಿಪ್ಪನ ಜಾಗೆ. ಇತ್ತೆ ಈ ಸೆಟ್ಟಿಗೇರಿದ ಕೈತಲ್ದು ಸ್ವಾಮಿ ಮನೆ ಪಂಡ ಪುಂಚನು ಸ್ವಾಮಿ ಪಂಡ ಆರಾಧನೆ ಮಲ್ಪನ ಕ್ರಮ ಉಂಡು. ಅಂಜದು ಸ್ವಾಮಿ ಮನೆ ಸೆಟ್ರ್ ಗರಡಿ ಬೊಕ ಕಾಳಿ ಗರಡಿಲುಲ್ಲ ಮೂಲು ಪಿರಾಕಡ್ ಖಾನ ಬೆರ್ಮೇರ್ ಆಲಡೆ ಇಪ್ಪು. ಬಸ್ರೂರು ಶ್ರೀ ಶಾರದಾ ಕಾಲೇಜಿದ ದುಂಬುದ ಪ್ರಾಂಶುಪಾಲರಾದಿತ್ತಿನ ದಿವಂಗತ ಪ್ರೊಫೆಸರ್ ಎಸ್ ಶಿವರಾಮ ಶೆಟ್ನ ಪ್ರಕಾರ ಬಸ್ರೂರದ ಕೊಳ್ಕೆರೆ ಪ್ರದೇಶ ಇನ್ನೇನು ಶಾಸನಡು ಕೊಳಕೆ ಕೆರೆ ಪಂದಿಲೇ ಇದೇರು. ಈ ಪ್ರದೇಶ ಕಾಂತಪೂಂಜನ ಎರೆಮನೆ ಎಪ್ಪುನ ಜಾಗೆ ಆದಿಪ್ಪುಂದು ಪಂತೇರು. ಪ್ರಾದೇಶಿಕವಾದ ತೂನಾಗ ಬಸ್ರೂರು ಗುತ್ತು ಬಸ್ರೂರು ಪೇಂಟ್ ಹಿಡ್ದು ಸುಮಾರು ಒಂಜರ ಮೈಲು ದೂರಡುಂಡು. ದಿವಂಗತ ಶಿವರಾಮ ಶೆಟ್ರ್ ಪ್ರಕಾರ ಸಿರಿ ಪಾದ್ದನೋಡು ಬರ್ಪಿನ ಸಂಕಾರು ಪೂಂಜದಿನ ಗುತ್ತುದಿಲ್ಲು ಕೊಳ್ಕರಡೆ ಇತ್ತಂಡು. ಇದನ್ನ ಮೇರು ಬಸ್ರೂರು ಒಂದು ಅಧ್ಯಯನ ಪಂಪಿನ ಪುಸ್ತಕಗಳು ಒಂದು ಲೇಖನ ಮುಖಾಂತರ ಬರೆತೇರು. ಕಾಲಾಂತರುಡು ಈ ಅರಮನೆ ಅಳಿದು ಪೋದು ಅಲ್ಪ ಕಾಂತುಪೂಂಜನ ಇಲ್ಲ ಆಡು ಆಯ್ನ ಸಂಬಂಧಿಕರಾವಾಡು ಏರ್ಲ ಇಚ್ಚೇರು. ಅಂಡ ಪಾದ್ದನ್ಲೆಟ್ ಬರ್ಪುನ ಬಸ್ರೂರು ಗುತ್ತುದ ವಿವರಣೆ ಪಕ್ಕ ಪ್ರಾದೇಶಿಕವಾದ ತೂನಗ ಸಾಮ್ಯತೆ ತೋಜುಂಡು. ಗುತ್ತದ ಇಲ್ಲಲು ಕಾಲಾಂತರುಡು ಬದಲಾದ ಪೋಂಡಲ ಮುಲ್ಪ ಪಾದ್ದೋನುಡು ಉಲ್ಲೇಖವಾಯಿನ ಗುತ್ತುದ ಇಲ್ಲದೆದುರು ಮಲ್ಲ ಕಂಡೋ ಕಂಬಳದ ಕಂಡೋ ಪಂಡದಿಂದು ಶಾಸನ ಉಲ್ಲೇಖ ಆತಂಡು ನೇಯಿಲೆ ಕೊಳ ಇಂಚಿತ್ತೆ ನಾವು ಇನಿಕಲ ತೂಜಿದು ಬರ್ಪುಂಡು. ಇತ್ತೆಲ್ಲ ಜನಕುಲು ಮುಲ್ಪ ಪಿರಾಕಡ್ ಬಾರಿ ಮಲ್ಲ ಕಂಬಳದ ಕಂಡ ಇತ್ತಂಡು ಪಂಡು ಪನ್ಪೇರು. ಈ ಪ್ರದೇಶಡು ಇನಿಕಲ ಬಾರಿ ಮಲ್ಲ ಕಂಡದ ಬಯಲಿತ್ತದು ಭೂ ಮಸೂದೆಡು ಕಂಡಲು ಪುರ ಒಕ್ಕೆಲ್ ದಕ್ಲೆಗ್ ಪೋಂಡಲ ಅವು ಪ್ರದೇಶಲು ಒಟ್ಟಿಗೆ ಉಂಡು. ಮುಲ್ಪದ ಮಕ್ಕಿ ಗದ್ದೆ ಪಂಡ ದೇವರನ್ನ ಕಂಡೊಡ್ದು ಊರದ ಪೊಸತ್ತಿಗೆ ಕದಿರು ಕನ್ಪಿನ ಪದ್ಧತಿ ಇತ್ತೆಲ್ಲ ನಡೆತೊಂದು ಬರೋಂದುಂಡು. ಬಸ್ರೂರು ಬೊಕ್ಕ ಸತ್ಯನಾಪುರಕ್ಕೂ ಬಾರಿ ದೂರ ಇಚ್ಚಿ ಅಂಡ ನೆತ್ತ ಖಚಿತ ಮಾಹಿತಿ ಪಾದನೋಡು ತಿಕ್ಕುಜಿ. ಆ ಕಾಲದ ಮದ್ಮೆದ ದಿಬ್ಬಣಲು ನಡತೊಂದೇ ಪೋವೊಂದಿತ್ತಂಡು. ಅಂಚಾದು ದಿಬ್ಬಣ ಪೋತಿನ ದೂರ ಏತ್ತು ಪನ್ಪಿನ ವಿಷಯ ತೆರಿಯುಜಿ. ಅಂಚಾದ ನಮ ಸುಮಾರು 5 ಮೈಲು ದೂರ ಇಪ್ಪು ಪಂದು ತೆರಿಯೋನಲಿ. ಬಸ್ರೂರದ ಬಿನ್ನೆರು ಗುಡ್ಡೆ ಮಿತರ್ದು ಬೇಲು ಜತ್ತದು ಕಂಡದ ಅಂಟೊಂದು ಇಲ್ಲದ ಜಾಲಗೆ ಬತ್ತೀರು ಪಂಪಿನ ವಿವರಣೆ ಪಾರ್ದನೊಡುಂಡು. ಅಂಚಾದು ಲಂಕೆ ಲೋಕನಾಡು ಬಸ್ರೂರು ಬೊಕ ಸತ್ಯನಾಪುರ ಪಂಪಿನ ಊರುಲು ಬಾರಿ ಕೈತಾಲ್ದ ಊರುಲು. ಸಿರಿನ ಬಯಕೆದ ಸಂದರ್ಭಡು ಅಜ್ಜಿ ಬೆರ್ಮಾಳೂರು ಬಸ್ರೂರುಗು ಬಯಕೆಗ್ ಕಾಯಿ ಕಜಿಪುದ ಪುದೆನು ಕಟ್ಪಡು ಪನ್ನಗ ಅವು ಸತ್ಯನಾಪುರದ ಅರಮನೆಡೆ ಕಡೆಯಾವಡು ಬಸ್ಲೂರು ಅರಮನೆಡೆ ಕೊಡಿಯಾವಡು ಆತು ಪುದೆ ನಮ್ಮ ರಾಜ್ಯೋರ್ದು ಪೋಡು ಪಂದು ಪನ್ಪೇರು. ಪ್ರಚಲಿತ ವಿಪ್ಪುನ ಸಿರಿ ಪಾದ್ನಲಿಟ್ ಐತ ಬೇತೆ ಬೇತೆ ಆವೃತ್ತಿಲೆಡು ಬಸ್ರೂರು ಗುತ್ತದ ಬೇತೆ ಬೇತೆ ರೀತಿಯ ವಿವರಣೆ ಬರ್ಪುಂಡು. ಆ ಕಾಲದ ಬಸ್ರೂರು ಗೊತ್ತು ಒಂಜಿ ಪುಗಾರ್ತೆದ ಗೊತ್ತು ನೆತ್ತ ಆಳ್ವಿಕೆ ಸಂಕರು ಪೂಂಜದಿನ ಕೈಟಿತ್ತಂಡು ಪೂಂಜದಿನ ಕಂಡನೆನ ವಿವರಣೆ ಇಜ್ಜಿ ಅಂಚಾದ ತೀರ್ದುಪ್ಪುವೆರು ಮೈತುನೆ ಚಂದಯ್ಯ ಪೂಂಜನ ಉಲ್ಲೇಖ ಉಂಡು. ಸಿರಿಪಾದ್ದನೋಡು ಕಾಂತು ಪೂಂಜೆ ಸಂಕರು ಪೂಂಜೆದಿಗೆ ಒರಿಯಮ್ಮಗೆ ಬಸ್ರೂರು ಗುತ್ತುಗು ಪೆಂಟೆಡ್ದು ಪೋಡಾಂಡ ಕಂಬುಳದ ಕಂಡ ದಾಂಟೊಂದು ಪೋಡು. ಇತ್ತೆ ಮುಲ್ಪ ಇಪ್ಪನ ಕೊಳ್ಕೆರೆ ಇಲ್ಲದಕ್ಲೆಗೆ ಬಸ್ರೂರು ಮಹಾಲಿಂಗೇಶ್ವರ ದೇವಸ್ಥಾನದ ಬಾರಿ ಪ್ರಾಮುಖ್ಯತೆ ಉಂಡು. ದೇವಸ್ಥಾನದ ಧಾರ್ಮಿಕ ವ್ಯವಸ್ಥೆಡು ಬಸ್ರೂರದ ಇಲ್ಲನ್ನು ಸುರುತ ಇಲ್ಲು ಪಂದು ತೆರೆಯುವರು. ಆಂಡ ನಿಜವಾದ ಕಾಂತುಪೂಂಜನ ಸಂಬಂಧಿನಕಲು ಒಲ್ಪ ಉಲ್ಲೇರು ಪಂದು ಗೊತ್ತಾಪುಜಿ. ದಿವಂಗತ ಪ್ರೊಫೆಸರ್ ಶಿವರಾಮ ಶೆಟ್ರ್ ತನ್ನ ಲೇಖನೋಡು ಪಂಡಿಲೆಕ್ಕ ಪಿರಾಕಡ್ ಬಸ್ರೂರು ಇತ್ತನ ಏತೋ ಬಂಟೆರೆ ಕುಟುಂಬಲು ಕಾಲಾಂತರುಡು ಬಸ್ರೂರನ್ನು ಬುಡ್ದು ಬೇರೆ ಬೇತೆ ಬೇತೆ ಊರುಲೆಡು ನೆಲೆಯಾತೇರು. ಅಕ್ಲೆ ಕುಲದೇವರು ಬಸ್ರೂರುಡಿ ಇತ್ತದು ಊರದ ಸಂಪರ್ಕವನ್ನು ದೀತೇರು. ದಾಸರ ಬಿಟ್ಟು ಬಕ ಗುಲ್ವಾಡಿದ ಕೆಲವು ಬಂಟೆರೆನ ಕುಲದೇವರು ಬಸ್ರೂಡುಲ್ಲೇರು. ಹಾಲಾಡಿ ಬಕ ಸುಣ್ಣಾರಿದ ಕೆಲವು ಬಂಟ ಕುಟುಂಬದ ದೇವರು ಬಸ್ರೂಡು ಇತ್ತದು ಇನಿಕಲ ಪೂಜೆ ವಿನಿಯೋಗ ನಡಪುಂಡು. ಕೆಂಚನೂರದ ಒಂಜಿ ಬಂಟೆರೆ ಇಲ್ಲನು ಬಸ್ರೂರು ಇಲ್ಲು ಪಂದೆ ಲೆಪ್ಪುವೆರು. ಇಂಚಾದು ಏತೋ ಕುಟುಂಬಲು ಸಂತಾನ ಇಜ್ಜಾಂದೆ ಅಳಿದು ಪೋತಿನಲ್ಲ ಉಂಡು. ಕೆಲವು ಕುಟುಂಬದಕಲು ದತ್ತುಗೆ ತೊಂದೇರು. ಅಂಚಾದು 10-12ನೇ ಶತಮಾನದ ಇತ್ತಿನ ಬಸ್ರೂರು ಗುತ್ತದ ಕುಟುಂಬ ಇತ್ತೆ ಓಲುಂಡು ಪನ್ಪಿನ ನಾರ್ದು ಪತ್ತುನನೇ ಬಾರಿ ಕಷ್ಟ ಉಂಡು. ಸತ್ಯನಾಪುರದ ಅರಮನೆಯನ್ನು ಸುಟ್ಟು ಸೂಕರಿ ಮಲ್ತದ ಸಿರಿ ಕುಮಾರನ ತೊಟ್ಟಿಲಿನ ತಾರುಡ ತುಂಬಾ ಒಂದು ಬಸ್ರೂರು ಗುತ್ತುಗು ಬತ್ತಿನ ಪಾದ್ದನದ ವಿವರಣೆ ನಮಕು ಸತ್ಯನಾಪುರ ಬಸ್ರೂರುಡ್ದು ಮೂಡಾಯ್ಡುಂಡು ಪನ್ಪಿನ ಸಾಬೀತಾಪುಂಡು. ಬಸ್ರೂರು ಅರಮನೆತ ಪ್ರಾದೇಶಿಕ ವಿವರಣೆಲ ತಿಕ್ಕೊಂಡು ಸಿರಿ ಬಸ್ರೂರು ಅರಮನೆಗೆ ಕೈತಾಲ್ಗೆ ಬನ್ನಗ ಎಂಚ ಪ್ರಕಾಶಮಾನವಾದ ಅರ್ಲೋಂದಿತ್ತಲು ಪನ್ಪಿನ ವಿವರಣೆ ಇಂಚ ಉಂಡು.
ಬಸ್ರೂರು ಬೈಲುಡೆ ಪೊನಗ ಪುಲ್ಯರ ಕಾಂಡೆ ಸೂರ್ಯದೇವರು ಬನ್ನಗ ಪ್ರಕಾಶವ ನಮೂನೆ ಅರ್ಲುಂಡು ಅವೇ ನಮೂನೆ ಬೈಲು ಅರ್ಲುಂಡಿಗೆ ಆತು ಪೊರ್ತಾನಗ ಪುಲ್ಲರ ಕಾಂಡೆ ಲಕ್ವೇರ್ಗೆನ ಕೋಡಿಡಿತ್ತಿನ ಪನ್ನೆ ಕೊಟ್ರಿನ ದೆತ್ತು ಪುಗೆಲ್ಗೆ ದೀವಣುರೆಣ ದೀದ ಕಂಬಲದ ಪುಣಿ ಜತ್ತೊಂದು ಪೋನಗ ಬೈಲು ತೂನಗ ಇಡೀ ಬೈಲು ಅರ್ಲಿ ಲೆಕ್ಕನೆ ತೋಜಂಡೋ ಓ ಇಂದು ದಾದಪ್ಪ ಈತು ಪೊರ್ಲುಡು ಬೈಲು ಅರ್ಲುಂಡು ಇಂದದು ಮೂಡಾಯಿ ತೂಪೆರಡೋ ಮೂಡಾಯಿ ತೂವನಗ ಬಾಲೆ ಪತ್ತೊಂದು ತೊಟ್ಟಿಲಿನ ತುಂಬ ಒಂದು ಸಿರಿ ಬರೊಂದುಲ್ಲೋಲು ಇಂಚ ವಿವರಣೆ ಬರ್ಕೊಂಡು ಬಸ್ರೂರು ಅರಮನೆಗೆ ಸಿರಿ ಪುಲ್ಲೆರ ಕಾಂಡೆ ಮೂಡಾಯಿ ಬಾನದೇವರ ಸೂರ್ಯ ಬತ್ತಿಲೆಕ್ಕ ಬಸ್ರೂರು ಬೈಲಿಗೆ ಬತ್ತಲು ಕಾಂತು ಪೂಂಜೆ ಬಲ್ಪುನು ಲಕ್ಕದು ಮೂಲೆಡಿತ್ತನ ಪನ್ನೆ ಕೊಟ್ಟರೆ ಪುಗಲಿಗೆ ದೀದು ಬೈಲಿಗೆ ಪೋಪೆ ಬಸ್ರೂರು ಪನ್ನೆ ಕೊಟ್ರೆ ಆ ಕಾಲದ ಪುಗಾರ್ತದ ಕೊಟ್ರೆ ಈ ಕೊಟ್ಟೆದ ಬಾಯ್ತಿ ಪೇತೆ ದೈವಲಿನ ಪ್ರಾರ್ಥನಡುಲ್ಲ ಬರ್ಕೊಂಡು ಪನ್ನೆ ಕೊಟ್ರೆ ಪಂಡ ಕೊಟ್ರೆದ ಬಾಯಿ ಕೂಲಿಲಕ್ಕೆ ಎದುರು ಮೋನೆ ಅದೊಂಡು ಎದುರು ಕೂಲಿನ ಪನ್ನೆ ಕೂಲಿಂದ ಪನ್ಪೆರು ಬಾರದ ಪನ್ನೆ ಪನ್ಪಿನೆಲ್ಲ ತೋಲಿನಮ್ಮ ಕಾಂತು ಮುಂಜೆ ಒಂದು ಎಂಚಿನ ಪಂದು ತುನಗ ಸಿರಿ ಬಾಲಿನ ಪತ್ತೊಂದು ದಾರು ತೊಟ್ಟಿಲಿನ ತುಂಬೋ ಒಂದು ಬರೊಂದಿತ್ತೇರು ಪಾರ್ದನ ಪನ್ಪಿನ ಜನಪದರಿನ ಈ ವಿವರಣೆ ಸಿರಿ ಸತ್ಯದ ಶಕ್ತಿನ ತೋಜಾವನ ರೂಪಕವಾದ ಬೈದಿಂಡು ಹಾಲು ಮೂಡಾಯ್ದೇ ಬೈದೋಲು ಪನ್ಪಿನ ಪಾತೆರ ಸತ್ಯನಾಪುರ ಬಸ್ರೂರು ದ ಮೂಡಾಯಿ ದಿಕ್ಕುಡುಂಡು ಪನ್ಪಿನವನು ಸಾಬೀತು ಪಡಿಸಂಡು ನನ್ನ ಸಿರಿ ಪಾದ್ದನೋ ಬೊಕ್ಕ ಕೋಟಿ ಚೆನ್ನೇರ್ನ ಸಂದಿಡು ಉಲ್ಲೇಖವೈನ ಕಡರಿ ಕಾರ್ಲಾ ಪನ್ಪಿನ ಊರು ಸಿರಿಪಾದ್ದನೋಡು ಕಾಂತು ಪೂಂಜೆ ಕಿಸ್ತು ಕಟ್ಟಿಯರೆ ಪೋಯಿನ ಅಂಚನೆ ಸಿರಿ ಅಜ್ಜೇರು ಬೊಕ್ಕ ಕಾಂತು ಪೂಂಜೆ ಬಯಕದ ಸೀರೆ ಕೊನವರೆ ಪೋಯಿನ ಕಡರಿ ಕಾರ್ಲಾಗ್ ಪನ್ಪಿನ ಮಾಹಿತಿ ತಿಕ್ಕೊಂಡು ಮುಲ್ಪ ಕಿಸ್ತು ಕಟ್ಟುನು ಪಂಡ ಅಪಗದ ರಾಜರ ಸರಕಾರಗೂ ತೆರಿಗೆ ಕಟ್ಟುನು ಪಂಡ ಅರ್ಥ ಪಾದ್ದನೋ ದುಂಬು ಬತ್ತಿಲೆಕ್ಕ ಸಿರಿ ತನ್ನ ಕಂಡನೆ ಕಾಂತು ಪೂಂಜಾಗ ಬರ ಪಂಡದು ಪಿದಾರ್ದು ತೆನ್ಕಾಯಿಗೆ ಬಂದಾಗ ಕಡರಿ ಕಾರ್ಲಡ್ ಕೋಟಿ ಪೂಂಜೆ ಪನ್ಪಿನ ಅಕ್ಲೆನ ಕಂಡೊಡು ಕೆಲಸ ಮಲ್ತೊಂದಿತ್ತಿನ ಕೆಲವು ಪೊಂಜೋಲು ಅಲೆಗೆ ಕೊಂಗಿ ಕಟ್ಟದು ಮಕ್ಕರ ಮಲ್ತೆರೆಗೆ ತುಳುನಾಡ್ದ ವ್ಯಾಪ್ತಿಡ ಕಾರ್ಲ ಪಂಡ ಕಾರ್ಕಳ ಪಂಡ ನಮ್ಮ ತೇಯೊಂದ ಆಂಡ ಸಿರಿ ಪಾಂಡ್ಯನಗರಿ ಕಾರ್ಲಗ್ ಪೋಯಿನ ಉಲ್ಲೇಖ ಸಿರಿ ಪಾದ್ದನೋಡು ಬರ್ಪುಜಿ ಅಂಚನೆ ಬೊಳ್ಮನ್ನು ಬೋಲದ ಹಬ್ಬ ನೋಡ್ಕೊಡು ಬನ್ನಗ ಕಾರ್ಲಗ ಪೊಪ್ಪಿನ ಅವಶ್ಯಕತೆ ಅಲ್ಲ ಸಿರಿಗಿಜ್ಜಿ ಬಸ್ರೂರುಗು ಕಾರ್ಲ ಬಾರಿ ದೂರದವರು ಅಂಚಾದ ಕಡರಿ ಕಾರ್ಲ ಬಸ್ರು ಕೈತಾಲ್ದ ಊರೇ ಆದಿಪ್ಪೋಡು ಮುಲ್ಪ ಎಂಕಲಿಗೆ ಪುನಃ ಪ್ರಮುಖ ಪ್ರಶ್ನೆ ಕಡರಿ ಕಾರ್ಲ ಓ ಪನ್ಪನು ಒಂಜಿ ವಿಷಯ ಕಾರ್ಲ ತುಳುನಾಡ್ದ ತೆನ್ಕಾಯ್ಡಿತ್ತಂಡ ಬಡಕಾಯ್ಡ್ ಕಡೆತ ಅತಂದು ಕೊಡಿತ ಕಾರ್ಲ ಉಂಡು ಅವು ಕಡರಿ ಕಾರ್ಲ ಇತ್ಯದ ಕೋಟೇಶ್ವರ ಕುಂಭಾಶಿಡ್ ತಿಗಿದಿನ ಒಂಜಿ ಶಾಸನಡು ಕಡರಿ ಪನ್ಪಿನ ಕೋಟೇಶ್ವರದ ಪುದರ್ ಬರ್ಪುಂಡು ನನ್ನ ಕೋಟೇಶ್ವರ ದೇವಸ್ಥಾನದ ತಿಗಿದಿನ ಒಂಜಿ ಶಾಸನಡು ಕೋಟಿಲಿಂಗ ದೇವರನ್ನು ಕುಡಿಕೂರ ಪಂಡ ಕೊಡಿತ ಊರ ದೇವರು ಪಂಡಲೇ ಇದೇರು ಕೋಟೇಶ್ವರದ ಕೋಟಿಲಿಂಗ ದೇವಸ್ಥಾನಡು ಪ್ರತಿ ವರ್ಷ ಬಿರ್ದದ ಕೊಡಿ ಹಬ್ಬ ನಡಪುಂಡು ಒಂದೇನು ಶಾಸನಡು ಕುಡಿಯ ಹಬ್ಬ ತುಡಿಯ ಹಬ್ಬ ಪಂಡ್ ಲೇದೇರು ತುಳುನಾಡ್ದ ಅಮರು ವೀರರಾಯಿನ ಕೋಟಿ ಚೆನ್ನೇರಡು ಪಲಯ ಕೋಟಿಗೆ ಕೋಟೇಶ್ವರದ ಕುಡುಂಗೇರಿ ಕೋಟಲಿಂಗ ದೇವರ ಪುದಾರ್ ದೀದು ಈ ದೇವಸ್ಥಾನದ ಬಲಿಕಲ್ಲು ಲೆಕ್ಕ ಬಾಲ್ದ್ ಬದುಕದ ಬಲಾ ಪಂಪಿನ ಆಶೋದ ಪಾತೆರನು ಬಳ್ಳಾಲರು ಅಮರವೀರರು ಪುಟ್ಟಿದಿನ ಸಂದರ್ಭಡು ಪಂತೇರು ಪಂಪಿನ ವಿಷಯ ಎಂಕ್ಲು ಕೋಟಿ ಚೆನ್ನೇರ ಸಂದಿಡು ತಿಳಿದು ಬರ್ಕೊಂಡು ಬಳ್ಳಾಲರು ಕುಡುಂಗೇರಿ ಕೋಟೀಶ್ವರ ದೇವರೆ ಪುದರ್ ಈ ಪಲೆ ಕೋಟಿಯಿಂದ ಲೆಪ್ಪುವೆರು ಪಂಪಿನ ಮಾಹಿತಿ ಉಂಡು ಕುಡುಂಗೇರಿ ಕುಡಿಕೂರು ಕಡೇರಿ ಇಂಚಿತ್ತನ ಪುದಾರುಲು ಕೋಟೇಶ್ವರಗುಂಡು ಪಂಡು ನಮ್ಮ ಶಾಸನಡುಲ ತೂವಲಿ ಸಂಸ್ಕೃತದ ಕೋಟಿ ತದ್ವವಾದ ಕೋಡಿ ಪಂಪಿನ ಅರ್ಥನು ಕೊರ್ಪುಂಡು ಪೆರ್ಮಲೆ ಬಲ್ಲಾಳರೆ ಬಡಕಾಯಿ ಕೋಟೇಶ್ವರದ ಕೋಟಿಲಿಂಗ ದೇವರನ ಪುದಾರು ಪಲೆಗ್ ಬೊಕ್ಕ ತೆನ್ಕಾಯ್ದ ಸುಳ್ಯದ ಚೆನ್ನಕೇಶವ ದೇವರ ಪುದಾರು ಚೆನ್ನೈಗ್ ದೀಪನೆ ಇಟ್ಟು ಅಕ್ಲೆ ಪೆರ್ಮೆ ಇಡೀ ತುಳುನಾಡು ಓರ್ಮೆ ಪಸರಿಸಡು ಪಂಪಿನ ಆಶಯ ಉಂಡು ನನಂಜಿ ಆಯಮಡು ತೂನಾಗ ಕೋಟೇಶ್ವರನು ಪಿರಾಕಡು ವೇಲಾವನು ಪಂದಲೆತ್ತೊಂದಿತ್ತೇರು ಮುಲ್ಪ ಬ್ರಹ್ಮದೇವರು ಈ ಭೂಮಿಡು ಈಶ್ವರ ದೇವರಿಗೆ ಬೋಡಾದ ತಪಸ್ಸೇನ್ ಮಲ್ದೇರು ಮುಲ್ಪ ಕೋಟೇಶ್ವರಡು ಬೆರ್ಮೇರು ಉಂಡು ಮಲ್ತಿನ ಪುಷ್ಕರ ಸರೋವರಲ ಉಂಡು ಒಂದೇನು ಪೂರಾ ತೂನಾಗ ಪಲಯ ಕೋಟಿ ಪಂಪಿನ ಪುದರ್ ದೀನ ಇಟ್ಟು ಕುಲದೇವರು ಬೆರ್ಮೇರ್ನ ತೆಯ್ಯೊತ್ತದ ಪರಿಕಲ್ಪನೆಲಾ ಉಂಡು ಪಂಡು ನಮ್ಗೆ ತೋಜುಂಡು ಕೋಟೇಶ್ವರ ತಿಗ್ದಿನ ಕೆಲವು ಶಾಸನಡು ಬಗ ಬಸ್ರೂಡು ತಿಗಿದಿನ ಕೆಲವು ಶಾಸನಲಿಟ್ಟು ಕಡರಿ ಕಾರ್ಲದ ಮಾಹಿತಿ ಉಂಡು ನೆಟ್ ಕ್ರಿಸ್ತಶಕ 1322ನೇ ಕೋಟೇಶ್ವರದ ಶಾಸನಡು ಕುಡಿಕೂರ ಕೋಟೇಶ್ವರದಲ್ಲಿ ಬಾರ್ಕೂರ್ ರಾಜ್ಯದ ಬಂಡಸಾಲೆಯಲು ಪಂಪಿನ ಮಾಹಿತಿ ಬರ್ಕೊಂಡು ಅಂಚನೆ ಕ್ರಿಸ್ತಶಕ 1425ನೇ ಕೋಟೇಶ್ವರ ಶಾಸನಡು ಕುಡಿಕೂರ ಸೇನಬೋವ ಬಂಡಾರ ಸ್ಥಳ ಇಂಚಿನ ಮಾಹಿತಿಲ ಬರ್ಕೊಂಡು ಐಟ್ ಪ್ರಮುಖ ಬಂಡಾರ ಸ್ಥಳದ ಪ್ರಮುಖ ಊರು ಕೋಟೇಶ್ವರ ಅರಸೊತ್ತಿಗೆದ ಬಂಡಾರ ಸ್ಥಳಗಳು ಬೇತೆ ಬೇತೆ ದಿಕ್ಕುಡುಂಡು ಐತೆ ಒಂಜಿ ಪ್ರಮುಖ ಊರು ಕೋಟೇಶ್ವರ ಆದುಂಡು ಅಂಚನೆ ಕಡರಿ ಕಾರ್ಲ ಇತ್ತದ ಕೋಟೇಶ್ವರನೇ ಪಂಪಿನ ತೀರ್ಮಾನಕ್ಕೆ ನಮ್ಮ ಬರಲಿ
ಸಿರಿ ಪಾರ್ದನ ಕೆಲವು ಆವೃತ್ತಿಲ್ ಬತ್ತಿಲೆಕ್ಕ ಅಜ್ಜಿ ಬಿರ್ಮಾಳೂರ ಬೊಕ್ಕ ಕಾಂತು ಪುಂಜೆ ಸಿರಿನ ಬಯಕೆದ ಸೀರೆಯನ್ನು ಕೊನವರೆ ಕಡರೆ ಕಾರ್ಲಗ್ ಪಂಡ್ ಇತ್ತದ ಕೋಟೇಶ್ವರಗು ಅಂಗಡಿಗೆ ಪೋಯರಿಗೆ ಪಣಪಿನ ಉಲ್ಲೇಖ ಉಂಡು ಉಂದೆನ ಕಾರ್ಲಾ ಪಂಡ್ ಲೆತ್ತಿನ ಮಾಹಿತಿಲ ಉಂಡು. ಕೋಟೇಶ್ವರದ ಬಸ್ರೂರುಗು ಕೈತಲಿಪುನ ಬೊಕ್ಕ ಅಲ್ಪ ಪ್ರಾಚೀನವಾದ ಬೇರದ ಅಂಗಡಿಲಿತ್ತ ಪನ್ಪಿನವು ಈ ಚರ್ಚೆಗೆ ಪೂರಕವಾದುಂಡು. ಕಡಲೆಕಾರದ ಮಾಹಿತಿ ಸಿರಿ ಪಾರ್ದೋನರು ನನೋರ ಬರ್ಪುಂಡು. ಅವು ಸಂದರ್ಭ ಹಬ್ಬಗದಾರಗೆರನ ಮದ್ಮೆ ಗುರುಮಾರ್ಲೇರು ಬೊಕ್ಕ ಸೊನ್ನೆ ತನ್ಕುಲೆನ ಬಾಲೆಲಾಯಿನ ಹಬ್ಬಗ ಬೊಕ ದಾರಗ ಅಮರು ಜೋಕುಲೇನ ಕಡಲೆಕಾರ್ಲದ ಚಂದ್ರಾಮ ಶೆಟ್ಟಿನ ಜೋಕುಲಾಯಿನ ರಾಮಲಕ್ಷ್ಮಣರಿಗೆ ಮದ್ವೆ ಮಲಪನ ತಾಯರ್ ಮಲ್ತೊಂದು ನೆತ್ತ ಹೇಳಿಕೆ ಕೊರಿಯರೆ ಪೊನ್ನಗ ಹಬ್ಬ ನಡ್ಕದ ಗೋಳಿ ಕಟ್ಟಡ ದೇವರು ಬೆರ್ಮೆರು ಬೆರಣು ಜೋಯಿಸರ ಉರುತ ರೂಪಡು ಪ್ರತ್ಯಕ್ಷರಾದು ಜೋಕುಲೆಗಾದ ಪಂಡಿ ಪರಕ್ಕೆ ನೆನಪು ಮಲ್ತೇರು ಅಂಚನೆ ಚೆನ್ನಮನೆ ಹಾಕೊಂದು ಯಮರು ಬಾಲೆಲು ದುರಂತ ಅಂತ್ಯಲು ಆಂಡ್ ಇಂದು ನಮ್ಮ ತೆರೆಯೋಂದ ಮುಲ್ಪ ನಮ್ಮ ತಿರೋಡೈನ ವಿಷಯ ಮದ್ಮೆದ ಉದ್ದೇಶಡು ಕಡರೆ ಕಾರ್ಲದ ಚಂದ್ರಾಮ ಶೆಟ್ಟಿನ ಜೋಕ್ಲಾಯಿನ ರಾಮ ಲಕ್ಷ್ಮಣರು ಕುದುರೆನ ಎರ್ದು ನಂದೊಳಗದ ಉರುಕು ತೊಟ್ಟುಗು ಬತ್ತೇರಿಗೆ ಅಕುಲು ಕಡರೆ ಕಾರ್ಲಾಡ್ದು ಕುದುರೆಡು ಬತ್ತದು ಮಾರ್ಗದ ಮಧ್ಯೆ ಕಟ್ಟೆಯೊಂಜೆಡು ಜೆತ್ತದು ಮಾರ್ಗಾಯಾಸ ವಿಶ್ರಾಂತಿ ಪಡೆಯೊಂದಿತ್ತೇರ್ಗೆ ಕಡರೆ ಕಾರ್ಲ ಇತ್ತದ ಕಾರ್ಲಾದಿತ್ತಂಡ ನಂದೊಳಕದ ಕೈತಾಲ್ದ ಉರುಕಿ ತೊಟ್ಟುಗು ಕುದುರೆಡು ಬತ್ತಿತ್ತಂಡ ಮಾರ್ಗಾಯಾಸ ಆತಿನ ಸಾಧ್ಯತೆನೇ ಇಚ್ಚಿ ಕಾರ್ಲ ಬಕ್ಕ ನಂದೊಲ್ಗೆ ದೂರದ ಊರ್ಲತ್ತು ಅಂಚಾದು ರಾಮ ಲಕ್ಷ್ಮಣರು ಕಡರೆ ಕಾರ್ಲ ಪನ್ಪಿನ ಕುಡಿಕೂರು ಕೋಟೇಶ್ವರದು ಕುದುರೆಡು ಬತ್ತಿದುಪ್ಪು ಪನ್ಪಿನ ಸಾಧ್ಯತೆ ಉಂಡು. ಇಂದು ಪೂರ ತೂನಾಗ ಬಸ್ರೂರು ಗೊತ್ತು ಬೊಕ ಕಡರೆ ಕಾರ್ಲ ಅಲ್ಲ ಕೈತಾಲಿತ್ತಿನ ರದ್ದು ಪ್ರದೇಶಲು ಪಂಡು ನಮ್ಮ ತಿರಿಯೋನಲ್ಲಿ ಸೊಲ್ಮೇಲು